ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಗಣೇಶ್ ಚತುರ್ಥಿ ಮಾತೆರೆಗ್ಲ ಗಣೇಶ್ ಚತುರ್ಥಿದ ಶುಭಾಶಯ ಮಾತೆರೆಗ್ಲ ಸೊ ಇನಿ ಎನ್ನ ಜಿಲ್ಲೆಡು ಮಸ್ತ್ ಗೌಜಿ ಒಂಜಿ ಕರ್ಮುದೀಪಿನ ವಡು ಅಲ್ತು ಬೊಕ್ಕ ಭಜನೆ ಪುರಿತ್ತಂಡು ಲಾಸ್ಟ್ ಟೈಮ್ ಸೊ ಈ ಸತಿ ಗೊತ್ತುಜಿ ಭಜನೆ ಮಾತ ಉಂಡ ಅಂದು ತೂಕ ಯಾನ್ ಅವ್ಲು ಮಾತ ದಾದ ಮಾತ ಆಪುಂಡು ನಿಕಲೊಟ್ಟಿಗೆ ಶೇರ್ ಮನ್ಪೆ ಆಂಡ್ ಇತ್ತೆ ಒಂಜಿ ಎಡ್ಮ ರ್ಯಾಂಡ್ ಗಂಟೆ ಸೊ ಎನ್ನ ಒಂಜಿ ವಾಕಿಂಗನ್ನು ಮುಗಿತದ ನಾನೈತೆ ಚಹಾ ಬರೋಡು ಸೊ ಅಮ್ಮ ದಾದ ಮಂದಿರನ ಗೊತ್ತುಜಿ ಕೋಡೆ ಕಡೆ ಒಂದಿತ್ತೇರು ಮೂಡೆಗೆ ಮತ್ತು ಮೇ ಬಿ ದೋಸೆ ಮಂತ ಒಂದು ಉಪ್ಪೇರು ತೂಕ ಗೈಸ್ ನಿಕ್ಲೆಗ್ ದಾದ ಮಾತ ಎನ್ನ ಜಿಲ್ಲಾಡಿನಿ ಪೂಜೆ ಪೂರ ಆಪುಂಡು ಪೂರೆಲ್ಲ ನಿಕಲೊಟ್ಟಿಗೆ ನಾನು ಶೇರ್ ಮಾಡ್ದೆ ಸೊ ಇನ್ನು ಏರ್ ಮಾತ ಬರ್ಪೇರು ಮಾತೆರೆಲ್ಲ ತೋಜಾವೆ ನಮ್ಮನ್ನ ಫ್ಯಾಮಿಲಿ ಒಂಜಿ ಒಟ್ಟಾಗಿ ಬಂದಾಗ ಮಸ್ತ್ ಖುಷಿ ಆಪುಂಡು ಮಸ್ತ್ ಜಾಲಿ ಆಪುಂಡು ನಿಕ್ಲೆಗ್ಲ ಮಸ್ತ್ ಇಷ್ಟ ಆಪುಂಡು ಪಂದು ಎನ್ ವ್ಯಾನ್ ನಾನು ಸ್ಟಾರ್ಟ್ ಮಾಡ್ಬೇಕು ವೀಡಿಯೋನು ಸೊ ನಾನೈತೆ ಫಸ್ಟಿಗೆ ಕದಿಕೆ ಕೊಯ್ಯರೆಂಡಿಗೆ ಅಂಚ ನೆಕ್ಸ್ಟ್ ಪೂಪುರ ಕೊಯ್ಯರೆಂಡು ಅಂಚ ಅದು ಹೆಂಚಿನ ಬೇ ಕೋರಿಕೆಲೆ ಪುನ್ ಮನು ಹಾಂ ತುಲೆ ಹೆಂಗಲ್ಲ ಮನೋಜ್ ಕುಮಾರ್ ಕಾಂಡೆ ಬೇಗ ಲಕ್ಕದು ಪೂ ಮತ್ತು ಕೊಯ್ಯರೆ ಪೋತೇರು ಈ ಮಿಠಾಯಿ ಪೂ ಅಲ್ತು ಬೊಕ್ಕ ದಾಸವಾಳ ಪೂರ ಕೊಯ್ಯರೆ ಪೋತೇರು ಎಷ್ಟು ಗಂಟೆ ಲಕ್ಕದ ಮನು ಆಜರಿಗೆ ಲಕ್ಕದಾನ ಆಜರಿಗೆ ಲಕ್ಕದ ಈತೆ ಪೂ ಕೊಯ್ನಿ ತುಲೆ ತೆಡ್ಡೆ ಬಾಲೆ ಕರ್ಮಕೊಂದು ನೀರು ಪೂರ ಕಂತದು ಅಲ್ತ ಬೊಕ್ಕ ನಮ್ಮ ಪೂ ಪೂರ ಕೊಯ್ದು ಇತ್ತ ಕದಿಕೆ ಕೊಯ್ಯರಂಡು ಗೊತ್ತಾ ಕದಿಕೆ ಕದಿಕೆ ಪಜ್ಜಿರ್ದಲ್ಲ ಕುಪ್ಪುಂಡತ ಗಣೇಶ ದೇವರಿಗೆ ಇಷ್ಟವು ಗಣಪತಿ ದೇವರಿಗೆ ಅಂಚೈತೆ ಪ್ರಜ್ಞಾಕನೊಟ್ಟು ಪೋರೆಂಡು ಪೋಲ ಒಂಜಿ ಕದಿಕೆ ಕೊಯ್ಲ ಬೊಕ ನಿನ್ನೆ ಕಾಣ ಏನು ಗಂಟೆ ಟ್ಯೂಷನ್ ಬರ್ರೆ ಅಂತ ಇರ್ಗತ್ತ ದಾನಿ ಬೈಜ ಸೊ ಅಂಚ ಇನ್ನು ಇದಾದ ನಿನ್ನ ಭಜನೆ ಉಂಡ ಗೊತ್ತುಜ್ಜ ವೃತ್ತಿ ತೋ ಗಾಯಸ್ ಮಾತ್ರೆಗಳು ಗೊತ್ತುಂಡು ನಿಂದು ವೃತ್ತಿನ ಅಣ್ಣೆ ಮನ್ವಿತ್ ಕುಮಾರ್ ಬಂದು ಇನ್ನು ನಾವು ಹಾಲ್ನ ಪಪ್ಪಮ್ಮನೆಲ್ಲ ತೋಜಾವಿನಿ ಇಪ್ಪೇರಕುಲ್ 2 ಜನಲ ಒಂಚೂರು ಪಪ್ಪ ತಿಕ್ಕೊಂಡು ರೇರ್ ಹರ ಬ್ಯುಸಿ ಉಪ್ಪೇರು ಅಂಚ ಅದು ಇನಿ ಆರೇ ಕರ್ಮು ಮಾತ ದೀಪಿನಿ ಅಂಚ ಅದು ನಿಕ್ಲೆಗೆ ನೀನು ಅರಿನ ತೋಜಾವೆ ಸೊ ನಾನು ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು ನಮ್ಮ ಗೀತ ಕೌಲೆ ದಾದ ಮತ್ತೊಂದು ತೂಕ ಪೊಯ್ ಗಾಯ್ಸ್ ಯಾನಿಕ್ಲಿಗೆ ಮಾತ್ರೆಗ್ಲ ತೋಜಾಯೆ ಈ ನಮ್ಮ ಚೌತಿಗೆ ದಾದ ಮಾತ ಐಟಮ್ ಬೋರ್ಡು ಪಂದು ಪೂರ ರೆಡಿ ಮಲ್ತದೀತೇರು ಫಸ್ಟಿಗೆ ಇಂಟ್ರೋಡ್ ನಿಕ್ಲೆಗೆ ಅವೇ ಬರ್ತಂಡು ಸೊ ಇತ್ತೆ ಯಾನ್ಲ ಎನ್ನ ವಿಮಲಕ್ಕಲ್ಲ ಅಲ್ಲ ಬತ್ತೇರು ಅಲ್ಲ ಹೆಂಗಲು ಇತ್ತೆ ಒಂಜಿ ಅಡಿಗೆಗೆ ಕುಲ್ಲಿ ಹೆಂಕಲ್ಲ ಇನಿ ಫುಲ್ಲು ಅಡಿಗೆ ಮೇರು ತುಲೆ ಏನು ಝೂಮ್ ಉಡು ತೋಜಾಯ ನಿಕ್ಲೆಗೆ ತುಲೆ ಬತ್ತದು ತಾರೆ ಬೇರೆ ಕುಲ್ಲಿಯೇರು ಮಾಮಿ ದಾದ ಮಾತ ಸ್ಪೆಷಲ್ ಇನಿ ಇದು ದಾಲ ಗೊತ್ತುಜ್ಜ ಮಕ್ಕ ಈರ್ನ ನಾಟಿಲ್ಗಿನಿ ಈರ್ನ ನಾಟಿಲ್ಲದ ಪ್ರತಿ ವರ್ಷ ಅಲ್ಲ ಅದೇ ಗಾಯಸ್ ನಿಕ್ಲೆಗ್ ವಾಯ್ಸ್ಗೆ ಏನೊಂದು ನಿಜ ಗೊತ್ತುಜ್ಜಿ ಅವ್ರ ತಾರೆ ಬೇರೆ ಒಂದಿರತ್ತೆ ಸೊ ರಬರಪ್ಪ ಇಂದಿನ ಬಟಾಟೆ ಬೊಕ್ಕ ಪದಿಂಗಿ ಗಶಿಗೆ ಅಲ್ತು ಬೊಕ್ಕ ಚಕ್ಕರೆ ತಲ್ಲಿ ಅಲ್ತು ಬೊಕ್ಕ ಬೀನ್ಸ್ ಇಂದಿನ ಉಪ್ಪು ಕರಿ ಅಲ್ತು ಬೊಕ್ಕ ತೌತೆ ಕೊದ್ದೆಲ್ಲತೆ ಕೊದ್ದೆಲ್ಲ ಒಂದು ಈತ್ ಮಾತೈತೆ ರೆಡಿ ಆರಂಡು ರಪರಪ್ಪ ಅಂತ ಒಂಜಿ 3 ಮಾಮಿತ್ ಪೂರ ಐತೆ ಪೆರೆ ಸೊ ಅವಲೇನ
ಅವಳು ಮಾಮು ಎನ್ನ ಅವಳು ಪೂರ ರೆಡಿ ಮಂತೊಂದುಲ್ಲೇರು ಕರಂಬುನ್ ಮಾತ ಪೆರಸೊಂದು ಉಪ್ಪಿರುತ್ತೆ ಮೇ ಬಿ. ಸೊ ಅದೆಲ್ಲ ತೋಜಾವೆ ಆರೆ ಬೃತಿನ ಪಪ್ಪ ಗಾಯ್ಸ್ ಮೊರಣಿ ದೊಡ್ಡ ಬಿತ್ತು ಪಾಡ್ದಿತ್ತಿರತ್ತೆ ಹಾವು ಬಿತ್ತ ತುಲೆ ಇಂಚ ಆಯ್ತಾ ರಿಸಲ್ಟ್ ಇಂಚ ಬೈದಲೆ ತುಲೆ ಇಂಚ ಪೂ ತೋಜೊಂದು ಉಪ್ಪು ನಿಕಲೆಗ್. ಸೊ ಇಂಚ ಉಂಡು ತುಲೆ ಒಂದು ಮೂಜಿ ಬಗೆಲ್ಲ ಉಂಡು ನೆಟ್ಟು ಅದಂಗೆ ಈ ಕೊಡು ಬೊಕ್ಕ ಉಡ್ದು. ಸೊ ಈ ಮೂಜಿ ಬಗೆಲ್ಲ ನೆಟ್ಟೆ ಉಂಡು ಇದೊಂದೇನೆ ನಮ್ಮ ಕಟ್ಟೋಡು. ಸೊ ಈ ಬೇರನ್ನು ಪೂರ ನೆಟ್ಟೆ ತುಲೆ ನೆಟ್ಟೆ ಬೇರೆ ಬೈದಂತುಲೆ ಶೋಕು ಈ ಬೇರನ್ನ ಕಟ್ ಮಾಡ್ತದೆ ಒಂದು ಕಟ್ಟೋಡು ಗಣಪತಿಗೆ ದೀಪೇರೆ.
ಗಣೇಶ ಚತುರ್ಥಿ ಎಂಚ ಪ್ರಾಣ ಬಂದು ಮಾತ್ರ ಒಣ ಸುಟ್ಟು ವಾಯ್ಸ್ ಸೂಪರ್ ಆತಂಗೆ ಸೊ ಈಗ ಈ ವಿಡಿಯೋ ನೆನ್ಮಂತದಿಲ್ಲ ಈ ವಿಡಿಯೋ ಇಷ್ಟ ಆಗಿತ್ತು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಸೊ ಕಮೆಂಟ್ ಮಾಡ್ಲಿ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ಕು ಈಗ ಹಾಲು ಬರ್ಕೊಳ್ಳಿ ಬಲ್ಲೆ ಬಾಬಾ ಪಾಯಸ ಹೆಂಚ ಆತನ ಬಾಬಾ ಸೂಪರ್ ಪಾಯಸ ಆಗ್ತದೆ ಏನ್ ಮಲ್ದಿನಿ ದೊಡ್ಡಮ್ಮ ಮಲ್ದಿನಿ ದೊಡ್ಡಮ್ಮ ಮಲ್ದಿನಿ ಅದೇ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ಕು ಆ ಥರ ಟಾಟಾ ಬಾಯ್ ಟಾಟಾ ಬಾಯ್ ಟಾಟಾ